ದೆಪ್ಪ ನೋಡು. ಮೊಬೈಲ್ ತಾಟ ಹೊಡ್ಚಿ, ಮೊಬೈಲ್ ತಾಂಟ ಇಂಚಿದ ಬೂರ್ಂಡು. ಅವ್ಲು ಪೋದು ಗೊಬ್ಬು ಗೊಬ್ಬು ಪೋ. ಕಣ್ಣಿಲೆ ನರ್ತೆ ಏರ್ ಪೂರ ತಿಂತಾನೆ ಕಮೆಂಟ್ ತೆರಿಪಡ ಗೈಸ್. ನಮಸ್ತೆ ಗಾಯ್ಸ್. ದಿಂಜಿನ ಸೊಲ್ಮೆಲು. ಇನಿ ಕನಿಲೆ ಪತ ಇದೆ. ಕನಿಲೆ ಎಂಚಿಪ್ಪುನ್ ತು ಗೈಸ್, ಎಂಚಿಪ್ಪುನ್ ಕನಿಲೆ. ನೀಕ್ ಇಷ್ಟ, ಬಾಬುಗೆ ಇಷ್ಟ. ಗ್ಯಾಗ ಈರಂದೆ ಗೊತ್ತು ಜಿ ಇಷ್ಟ. ನೀಕು ಪೂರ ಇಷ್ಟ ಇಷ್ಟ ಜನ ಓ ತಿನ್ಪುನವ್ಲು ಇಜ್ಜಿ. ಇಟ್ಟು ತಿನ್ನೋಡು. ಒಂದು ಕಣ್ಣಿಲೆಲ್ಲ ಪದಿಂಗಿಲ್ಲ ಕಜ್ಪುನ್ ಬಾರಿ ಸೂಪರ್ ಅಪ್ಪು. ತುಂಡು ಮಲ್ತದು ಸೋಕು ಕಟ್ ಮಲ್ತದು ನೀರು ಬಾರ್ದು ಇಡು. ಒಂಜಿನ ಮಣದನಿ ಸುಕ್ಕ ತನ್ನ ಗಸಿ ಮಲ್ಪುಡು, ಸೂಪರ್ ಅಪ್ಪು. ತುಳಿ ಮಾಮಿ ಪತ್ತ ಬತ್ತೀನಿ. ಬಲ್ಲೆ ಗೈಸ್, ಕಟ್ ಮಲ್ತಿದ್ದೆ ನೀರು ಬಾರ್ದಿಕ್ಕ. ಮಾ ಆಟಿಡ್ ಮರ ಸೇವುದ ಪತ್ರಡ್ಡೆ, ಕಾಟು ಸೇವುದ ಪತ್ರಡ್ಡೆ, ಅಂಚ ಕಣಿಲೆದ ಉಪ್ಪಡು, ಕಣಿಲೆದ ಗಸಿ ಪೂರ ತಿನ್ನೋಡು. ಅಜಂಕದ ಸಾರು, ಅಜಂಕದ ಪಲ್ಯ ಈತ ಆಟಿಡ್ ತಿನ್ನೋಡು. ಬೊಕ ಆಟಿಡ್ ಅಪ್ಪೆಲ್ಲಡ ಪೋಪುನಂಚಿ ಕ್ರಮ ದುಂಬುರ್ದೊಕ್ಕಲ ಪನ್ಪಿರ್ತ. ಆಟಿಡ್ ಮಗಲ್ ಎಂಕೊರ್ನ ಅಪ್ಪೆ ಕಾತು ಕುಲ್ಲು ತೂಪುನಿಗೆ, ಏಪ ಬರ್ಪೊಲು ಮಗಲ್ ಇಂದ್. ಅಂಚ ಎಂಕಲ ಕಾಲ್ ಮಲ್ತೊಂದುಲ್ಲೆರ್. ಒರ್ತಿ ಮೆಗ್ದಿ ಪೋದು ಬತ್ತೊಲು, ಒಂಜಿ ವಾರ ಕುಲ್ಲಿಯೊಲಿಗೆ. ಅಂಚ ದೇವಸ್ಥಾನ ಪೋದು ಬತ್ತೆರ್. ಎನನ್ ಫೋನ್ ಮಲ್ತೊಂದುಲ್ಲೆರ್, ಮುರಾನಿ ಬೊಕ್ಕ ಬಲ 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 ಅಂದ್ ಪೋತುಜಿ. ಮಸ್ತ್ ದಿನೊರ್ದಕ್ಕ ಬಲ ರಂದೊಂದುಲ್ಲೆರ್. ಅಂಚ ಪೋಡು, ಏಪ ಪೋಪುನ ತೂವೊಡಾತೆ. ಆಟಿಡ್ ಒಂಜಿ ಅಪ್ಪೆನ ಅಮ್ಮನ ಏ ಅಪ್ಪ ಅಮ್ಮ ಇತ್ತೆರ್ ಒಂಜಿ ಲೆಪ್ಪುನೊಂಜಿ ಕ್ರಮ. ಒಂಜಿ ನಾಲ್ ದಿನ ಪೋದು ಕುಲ್ಲೊಡಿಗೆ ಅಪ್ಪೆ ಅಮ್ಮ ಇತ್ತುಂಡ ಆಟಿಡ್ ಒಂಜಿ ಪೋದು. ಅಂಚ ಆಟಿಡ್ ಈನ ಪೂರ ಮಲ್ತ್ ತಿನರಪ್ಪುಂಡು. ರಪ ರಪ ತಿಕ್ಕಿಂಡ ಇಂಚಿನ ಪೂರ ಕಣ್ಣಿಲೆ ಪೂರ ಇತ್ತುಂಡ ಸುಕ್ಕ ಮಲ್ತ್ ತಿನೊಡು. ಖಾಲಿ ಗಸಿ ಮಲ್ತ್ಂಡ ಬೆರಿ ಬೇನಪ್ಪುಂಡು ಎಂದು ಬಾರಿ ಉಷ್ಣ. ಐಕ್ ಪದಿಂಕ್ ಪಾಡ್ದ್ ಗಸಿ ಮಲ್ಪೊಡು, ಸೂಪರ್ ಆಪುಂಡು ಗೈಸ್. ಪೂರ ಕೆಂಪುದ ಕಟ್ ಮಲ್ತೊನ್ವೆ. ಮೊಬೈಲ್ ದೀಯರೆಲ ಪೋಡಿಗೆ ಆಪುಂಡು. ಎನ್ನ ಮಗೆ ಓಲು ಒಯ್ಪುವೆಂದ್ಲ ಪೋಡಿಗೆ ಆಪುಂಡು. ಕೆಂಪು ಪೂರ್ದು ಇತ್ತದೆ ಅಂದಕ ಕಟ್ ಮಲ್ಪುನ ತೋಜಪ ಗೈಸ್. ದೆಪ್ಪ ನೋಡು. ಮೊಬೈಲ್ ತಾಟ ಹೊಡ್ಚಿ, ಮೊಬೈಲ್ ತಾಂಟ ಇಂಚಿದ ಬೂರ್ಂಡು. ಅವ್ಲು ಪೋದು ಗೊಬ್ಬು ಗೊಬ್ಬು ಪೋ. ಕಣ್ಣಿಲೆ ನರ್ತೆ ಏರ್ ಪೂರ ತಿಂತಾನೆ ಕಮೆಂಟ್ ತೆರಿಪಡ ಗೈಸ್. ನರ್ತೆ ಬೇರೆ ಬೇರೆ ಬಾರಿ ಬೆಸ್ಟ್ ಆಪುಂಡು. ಎಂಕ್ಲು ದೊಡ್ಡಪ್ಪನ ಕಂಡ ದತ್ತೊಂದು ಇಪ್ಪುನಗ ನರ್ತೆ ದಿಕ್ಕದು. ಇತ್ತೆ ಕಂಡ ದಪ್ಪುಜೆರ್, ಕಂಡಲ ನೇಜಿ ಮಲ್ಪುಜೆರ್ ಅತ್ತ ಕೇಯ್ಪುರ. ಅಂಚಾದ್ ನರ್ತೆಲ ಬಾರಿ ಕಡಿಮೆ ಆತುಂಡು, ತೂವರನ ತಿಕ್ಕುಜಿ. ಏತ್ ಸೋಕು ಬರ್ಪುಂಡು ಜೆದಪುಂಡು. ಅಡೆ ಪೋ, ಅಡೆ ಪೋ, ದೊಡ್ಡ ಪೋ. ಹಾಂ, ಪೋ ಪೋ, ಸ್ಕೂಲ್ಗೆ ಹೋಪನಾ? ಕ್ಲೀನ್ ಚ ಕ್ಲೀನ್ ಮಲ್ತೊಂಡೆ, ಕಟ್ ಮಲ್ತೊನ್ಗ. ಕಿನ್ನೆ ಕಿನ್ನೆ ಕಟ್ ಮಲ್ತ ನೋಡು. ಕ್ಯಾಬೇಜ್ ಕೊಚ್ಚಿಲ್ಲ ಕೊಚ್ಚಿನ. ಲತ್ತು ಲತ್ತು ಮಾತ್ರ ಪಾಡು. ಬುಳೆದು ಬುಳೆದು ಪಾಡ್ರ ಬಲ್ಲಿ. ರಪ್ಪ ಬುಳೆಯುನ ಕೊನೆ ತಕ್ಷಣ ಇಂಚ ಕಟ್ ಮಲ್ತ್ ನೀರು ಬಾಡು. ಮೊಬೈಲ್ ಪೋಚಿ ಕಟ್ ಮಲ್ತೊನ್ಗ. ಹ್ಞೂ, ಕೊರ್ಚ. ನಿಕ್ ತಿಂದು ಗೊತ್ತು ಬಡೆ. ತಿನ್ನೋಡು ಒಂದು ಪೂರ ಎಡ್ಡೆ. ಜೋಗು. ಒಂದು ಪೂರ ನಮಕ್ ತಿಕ್ಕೊಡು ತಿನ್ನೋಡು. ಒಂದು ಪೂರ ತಿಂದಂಡ ಎಡ್ಡ ಬಾಬಾ. ಉಗ್ಗು ಬರ್ಚ ಬಾ ಶೋಕಂ ತಿಂದಂಡ ಬುಡೆ. ಉಪ್ಪಾಡು ಹೊರ ಮಂತುಂಡ ವರ್ಷ ವರ್ಷ ಮಂತುಂದೆ ಬೋಡಿಗೆ ಉಪ್ಪಾಡು ನೆತ್ತ ಕನೀಲೆದ. ಹಾ, ಗೊಬ್ಬು ಗೊಬ್ಬು ಗೊಬ್ಬು. ಇಂಚ ಕಟ್ ಮಲ್ತ್ ಪಾಡ್ಯ. ಪೂರ ಕಟ್ ಮಲ್ತಕ ತೋಜ ಗೈಸ್. ಇಂಚ ಒಂಜಿ ಬೊಗೊನಿಡ್ ನೀರು ದೀದ್ ಇಂಚ ಕಿನ್ನಿ ಕ್ಯಾಬೇಜ್ ಎಂಚ ಕಟ್ ಮಲ್ತ್ ಪಾಡುವ ಅಂಚನೆ ನೀರು ಕಟ್ ಪಾಡೋಡು. ಕಟ್ಟುದು ತೊಟ್ಟೆಡ್ ಕಟ್ಟಿನಲ ಆಪುಂಡು, ಕುಂಟುಡು ಕಟ್ಟಿನಲ ಆಪುಂಡು. ಬೊಕ ಇಂಚಲ ಪಾ ದಿಯೋಲಿ, ತಲ ಪ್ರಾಬ್ಲಮ್ ಇಜ್ಜಿ. ಒಯ್ಲ್ ನೀಡಾಂಡ ಕುಂಟುಡು ಕಟ್ಟುದು ದೀಂಡಾಂಡ್ ಜಿಂಡ ಇಂಚಲ ನೀರು ಬೊಗೊನಿಡ್ ಪಾಡ್ ದಿಯೋಲಿ. ಗೈಸ್, ಮೂರ್ದು ಪೂರ ಆಂಡ್. ಇತ್ತೆ ಒಂಜಿ ದಿನ ನೈಟ್ ದೀಕ ಎಲ್ಲೆ ಕಚಿಪ್ ಮಲ್ಪುನ ಕಾಂಡೆ ತಿಕ್ಕ ಗೈಸ್. ಕ್ಲೀನ್ ಮಲ್ತದು ಬೇತೆ ನೀರು ಪಾಡ್ದು ನೈಟ್ ಒಂಜಿನ ದೀಕ ಮಣದಾನಿ ಕಚಿಪ್ ಮಲ್ಪ ತೋರಿಕ್ವೆ. ನೀಲೆಲ್ಲ ಪಿಲತ್ತೆರ್ಲ ಬೆಯ್ಯರ ದೀತೆ ಉಪ್ಪು ಪಾರ್ದು. ಮೂಲು ದಿಕ್ಕೆಲ್ಡು ಇನಿ ಬೇಯ್ಪಾವನು. ದಿಕ್ಕೆಲ್ಡು ಮಲ್ತಿನೇ ಟೇಸ್ಟ್ ಜಾಸ್ತಿ. ಬೊಕ್ಕ ಮಿಕ್ಸರ್ ಕಡೆಪುನೆಗ್ಲ ನಮ್ಮ ಕಲ್ಲಡ್ ಗ್ರೈಂಡ್ ಮಲ್ಪಲೆಕ್ಲ ವ್ಯತ್ಯಾಸ ಇಪ್ಪುನು ಟೇಸ್ಟ್ ಅಂಚನೆ. ಅಂಚನೆ ಪೆಲತ್ತರಿ ಪಾಡಿಯೆ. ಇಜ್ಜಿಂಡ ಬಾರಿ ಉಷ್ಣ ಉಂದು. ಅಂಚ ಬೆರಿ ಬೇನೆ ಪೂರ ಆಪುಂಡು. ಐಕ್ ಏನಲ ಬೆರಕೆ ಮೀನು ಪಾಡು, ಪದಿಂಗಿ ಆಡು, ಪೆಲತ್ತರಿ ಆಡು ಪಾಂಡ ಶೋಕ್ ಆಪುಂಡು ಗೈಸ್. ಅಂಚದು ಕನಿಲೆ ಕಜಿಪ್ ಮಲ್ಪರ ಏನ ಪೂರ ಮಸಾಲೆ ದೆತ್ತೊಂದು ತೂಕ ಗೈಸ್. ಪಂಡ ಖಾರ ಪುಳಿ ಕೊಡಕ್ಕನೆ ಬೋಡು ಕನಿಲೆದ ಕಜಿಪ್ಪುಗು. ಖಾರ ಕಡಿಮೆಲಾರ ಬಲ್ಲಿ. ಅಂಚದು ಒಂಜೇ ಲೆಕ್ಕ ಬೋಡು. ಪುಳಿ, ಖಾರ, ಉಪ್ಪು ಈತ ಒಂಜೇ ಲೆಕ್ಕ ಬೋಡು. ತಾರೆ ಜಾಸ್ತಿ ಆರಲ್ಲ ಅಲ್ಲಿ, ಕಮ್ಮಿ ಆರಲ್ಲ ಬಲ್ಲಿ. ಅಂಚ ಜೀರ್ದರಿ ಬೊಕ್ಕ ಒಂತೊಂತೆ ಪಾಡ್ದೆ. ಜೀರ್ದರಿ ಕಾಲು ಚಮಚೆ, ಕೊತ್ತಂಬರಿ ಒಂದು ಚಮಚೆ, ನಾಲ್ಕು ಕಲ್ಲು ಮೆತ್ತೆ, ಕಾಲು ಚಮಚೆ ಜೀರಿಗೆ, ನಾಲು ಬೆಳ್ಳುಳ್ಳಿ, ಅಂಚನೆ ಎಲ್ಯ ತುಂಡು ನೀರುಳ್ಳಿ, ಬೊಕ್ಕ ಬೇವಿನ ಸೊಪ್ಪು ಒಂತೆ, ಒಂಜಿ 10 ಮುಂಚಿ ದೆತ್ತೊಂದೆ. ಪಂಡ ಕನಿಲೆ ಒಂದು ತಿಪ್ಪುನ ಕಡಿಮೆ ದೆತ್ತೊಂದೆ. ತಾರಾಳಿ ಈತ್ ಪಾಡೊಜಿ, ಒಂತೆ ಪಾಡ್ದು ಪಾಡೋಡು, ಜಾಸ್ತಿ ಪಾಡ್ರಲ್ಲಿ. ಮಂಜಲ್ ಪೊಡಿ, ಪುಳಿ ರುಚಿಗೆ ತಕ್ಕತ್. ಇತ್ತೆ ಎಣ್ಣೆ ಪಾಡ್ದು ಆಯ್ಕ್ ಫ್ರೈ ಮಲ್ತೊನ್ಗ. ಎಂಕ್ಲೊಂಜಿ ಮಿಕ್ಸಿ ರಿಪೇರಿ ಆತುಜಿಗೆ, ನನ ಕಲ್ಲಡೆ ಗ್ರೈಂಡ್ ಮಲ್ಪೊಡು. ಅಂಚದು ಲಾಯ್ಕಿ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತೊನ್ಗ. ತಾರದೆಣ್ಣೆ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ. ಬೇರೆ ಸೊಪ್ಪುಲು ಪಾಡಿ, ಬೇರೆ ಸೊಪ್ಪು, ನೀರುಳ್ಳಿ, ಬೆಳ್ಳುಳ್ಳಿ ಪಾಡ್ದ್ರೆ ಫ್ರೈ ಮಲ್ತ ನೋಡು. ಕಲ್ಲಡು ಪಾಡಿಯ ಕ್ಲೀನ್ ಮಲ್ತದು ಗ್ರೈಂಡ್ ಮಲ್ಪರಿಂಜ. ಪೂರ ಗ್ರೈಂಡ್ ಮಲ್ತ ತಿಕ್ವೆ ಗೈಸ್. ಮಸಾಲ ಪಾಡ್ದನ್ ಗೈಸ್. ಲಾಯ್ಕ್ ನನ ಕೊದ್ಯೋಡು ಉಪ್ಪು ಖಾರ ಚಕ್ ಮಲ್ತೊನಡಪುಂಡು ತಿನ್ನಿ. ಮುಚ್ಚಲ್ ದೀಗ್ತು ಕೊದ್ಯೋಡು ಗೈಸ್. ಕಜ್ಜಿಪು ಪೂರ ರೆಡಿ ಆಂಡ್. ಒಗ್ಗರಣೆ ಪೂರ ಕೊರ್ದಾಂಡ್. ಒಗ್ಗರಣೆ ಕೊರ್ಪುನ ತೋಜಾಯ್ಚಿ. ಮಾತ್ರೆ ಗೊತ್ತುಂಡು ಒಗ್ಗರಣೆ ಕೊರೊಡು, ಈನು ಪೂರ ಪಾಡೊಡು. ಅಂಚ ಯಾನ್ ತೋಜಾಯ್ಚಿ ಗೈಸ್. ನುಪ್ಪುಲ ಕನ್ನೀಲೆ ಪೆಲತ್ತೆರೆ ಪಡ್ದು ಗಸಿ ಮಲ್ತೀನಿ. ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮಲ್ಪಲೆ ಗೈಸ್.